ನಮಸ್ತೆ ಮಾತೆರೆಗ್ಲ ಯಾನ್ ನಿಖಲ್ನ ಕವನ ಶೆಟ್ಟಿ ಕಿನ್ನಿಗೋಡಿ ಈಸಿ ಟು ಕುಕ್ ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಯಾನ್ ನಿಕ್ಲೆಗಿನಿ ಸ್ವೀಟ್ ಕಾರ್ನ್ ಯೂಸ್ ಮಂತದು ಕ್ರಿಸ್ಪಿ ಕಾರ್ನ್ ಪನ್ಪಿನ ಒಂಜಿ ರೆಸಿಪಿ ಮಂತ್ ತುಪ್ಪೊಂದುಲ್ಲ. నేను ಇಂಚ ಮನ್ಪುನ ಒಂದು ತೂಕಬಲೆ. ಯಾನ್ ಫಸ್ಟ್ ಮೂಲು ನೀರು ಕೊದ್ದಿರದಿದ್ದಿತ್ತೆ ಇತ್ತನೆಕ್ ನಮ್ಮ ಈ ಕಾರ್ನನ್ನು ಪಾಡೋಡು. ಒಂದು ಕಾರ್ನ್ ನೆಟ್ಟೆ ಒಂಜಿ 80% ದಾಟ್ ಬೇಯೋಡು. ಇತ್ತೆ ಕಾರ್ನ್ದ ಸೀಸನ್ ಆವೊಂದುಂಡು ಮಾರ್ಕೆಟ್ ನಮಕ್ ಈಸಿ ಆದ್ ತಿಕ್ಕೊಂಡು ತರಕಾರಿದ ಅಂಗಡಿ ಇಂಚ ಪೂರ ನೆಟ್ ತಿಕ್ಕೊಂಡು ಒಂಜಿ ನೆಕ್ಕೆತ್ 25 ರೂಪಾಯಿದ ತುಪ್ಪುಂಡು. ಇತ್ತೆ ಶಬರಿಮಲೆಗ್ ಅಂಚ ಪೂರ ಪೋಪಿನ ಸೀಸನ್ ಅತೆ ಮಸ್ತ್ ಜನತ ಇಲ್ಲಾಡ್ ತರಕಾರಿ ಮಂತೊಂದು ಪೋರು ಅಂಚಾದ್ ಚೇಂಜಸ್ ಬೋಡುಂದಾಂಡ ಈ ರೆಸಿಪಿ ಮನ್ಪೊಲಿ ನಮಕ್ ಬೇಗ ಕ್ವಿಕ್ ಆದ್ಲ ಆಪುಂಡು. ಓಕೆ ಇತ್ತೆಂದು ಬೇಯ್ದುಂಡು నేను ದೆಪ್ಪುಗ ನೆತ್ತ ನೀರು ಹರಿಯರೆ ಬಿಡೋಡು ಅಂತ. ಓಕೆ ನಾನು ನೆಕ್ಕಿತ್ತೆ ನೆಟ್ಟಿಯಾನು 4 ಸ್ಪೂನ್ ದಾತು ಕಾರ್ನ್ ಫ್ಲೋರ್ ಬೊಕ್ಕ 2 ಸ್ಪೂನ್ ದಾತು ಮೈದಾ ಪೌಡರ್ ಪಾಡ್ದೆ. ಏನಿತ್ತೆ ನೆಕ್ ಪಾಡೊಂದುಲ್ಲ ನಾನು ನೆಕ್ ನಮಕೊಂಜಿ ರುಚಿಗೆ ಏತು ಬೋಡು ಆತೆ ಸಾಲ್ಟ್ ನಾನು 1/2 ಸ್ಪೂನ್ ದಾತು ಪಾಡಿಯೆ. ಏನಿತ್ತೆ ಫುಲ್ ಮಿಕ್ಸ್ ಮನ್ಪೊಡು. ಒಂಚೂರು ನೀರು ಆ್ಯಡ್ ಮನ್ಪೊಡು ಜಾಸ್ತಿ ಆರೆ. ಓಕೆ ನಾನು ಇತ್ತೆ ನೆಕ್ 1 ಸ್ಪೂನ್ ದಾತು ಚಿಲ್ಲಿ ಫ್ಲೇಕ್ಸ್ ಯೂಸ್ ಮಂತೊಂದುಲ್ಲೆ. ಇದು ಆಪ್ಷನಲ್, ಖಾರ ಎಷ್ಟು ಇತ್ತಿನಕಲು ಪಾಡೋಲಿ ಇಜ್ಜಿಂಡ ಸ್ಕಿಪ್ಪುಲ ಮನ್ಪೊಲಿ. ಓಕೆ ನನ್ನ 10 ನಿಮಿಷ ಇಂಚನೆ ಬುಡ್ಕ. ಓಕೆ ದೀತೆ 10 ನಿಮಿಷ ಆಂಡ್ నేను ನಮ್ಮ ಮೂಲು ಎಣ್ಣೆ ಫ್ರೈ ಆರದಿತ್ತೆ నేను ಫ್ರೈಗೆ ಪಾಡೋದು. ಓಕೆ నేనైతే ಫ್ರೈ ಮಂತೊಂದುಲ್ಲೆ. నేను ಫ್ರೈ ಮನ್ಪುನಾಗ ಮಸ್ತ್ ಜಾಗ್ರತೆ ಆವೊಡು ಒಂದು ರಟ್ಟುನ ಚಾನ್ಸಸ್ ಉಪ್ಪುಂಡು ಐಕ್ నేను ಇಂಚ ಅಡ್ಡದಿದ್ದು ಬಿಡೋಡು. ಓಕೆ ಇಂದಿತ್ತೆ ಫ್ರೈ ಆಂಡ್ నేను ದೆಪ್ಪುಗ ಇಂಚನೆ నేను ಮಾತ ಫ್ರೈ ಮನ್ಪುಗ. ಓಕೆ ನೆಟ್ಟೈತೆ ಫ್ರೈ ಮಂತದಾಂಡ್ ನಮ್ಮ ಮೂಲು ಒಗ್ಗರ್ನೆಗ್ ರೆಡಿ ಮನ್ಪೊಡು. ಐಕ್ ಮೂಲು ಒಂಜಿ ಬಣಲೆ ದೀತೆ ನೆಕ್ ಒಂಜಿ 2 ಸ್ಪೂನ್ ದಾತು ಆಯಿಲ್ ಪಾಡೊಂದುಲ್ಲೆ. ಓಕೆ ಎಣ್ಣೆ ಬೆಚ್ಚಾಂಡ್ ನೆಕ್ಕಿತ್ತೆ ಯಾನು ಒಂಜಿ ಮೂಜಿ ಎಲ್ಲಿಯ ಪೀಸ್ ದಾತು ಬೆಳ್ಳುಳ್ಳಿ ದೆತ್ತೊಂದೆ. ಒಂದು ಆಪ್ಷನಲ್ ಬೊಡಿತ್ತಂಡ ಪಾಡೋಲಿ ಇಜ್ಜಿಂಡ ಸ್ಕಿಪ್ಲ ಮನ್ಪೊಲಿ. ನೆಕ್ ನಾನು ಒಂಜಿ ಕಾಯಿ ಮುಂಚಿ ಪಾಡ್ದೆ. ನೆಕ್ಕಿತ್ತೆ ನಾನು ಬೇವಿರೆ ಪಾಡುಗ. ಓಕೆ ನೆಕ್ಸ್ಟ್ ನಾನೆತ್ತ ಮೇನ್ ಸೀಕ್ರೆಟ್ ಇಂಗ್ರೀಡಿಯೆಂಟ್ಸ್ ಅಯ್ಯನ ನೀರುಳ್ಳಿ ಪಾಡುಗ. ಒಂದು ಸೀಕ್ರೆಟ್ ಇಂಗ್ರೀಡಿಯೆಂಟ್ಸ್ ದಾಯ ಪಂಡ ಒಂದು ನೀರುಳ್ಳಿ ನಮಕ್ ಕಾರ್ನ್ ಕ್ರಿಸ್ಪಿ ಫ್ರೈದ ಎಕ್ಸ್ಟ್ರಾ ಟೇಸ್ಟ್ ಕೊಡ್ಕೊಂಡು. నేను ನಮ್ಮ ಜಾಸ್ತಿ ಫ್ರೈಲ ಮಂತರವಲ್ಲಿ ಮೀಡಿಯಮ್ಸ್ ಫ್ರೈ ಮನ್ಪೊಡು. ಓಕೆ ನೀರುಳ್ಳಿಲ್ಲ ಫ್ರೈ ಆಂಡ್ ನಾನೇಕ್ ನಮ್ಮ ಫ್ರೈ ಮಂತಿತ್ತಿನ ಕ್ರಿಸ್ಪಿ ಕಾರ್ನ್ ಆ್ಯಡ್ ಮನ್ಪುಗ. ಓಕೆ ನೆಕ್ಕಿತ್ತೆ ಒಂಚೂರು ಸಾಲ್ಟ್ ಪಾಡೊಂದುಲ್ಲೆ. ಏನಕ್ಕೆ ಮ್ಯಾರಿನೇಟ್ ಮನ್ಪುನಾಗನೇ ಸಾಲ್ಟ್ ಪಾಡ್ದಿತ್ತೆ ಆಂಡ್ ಒಂಚೂರು ಕಮ್ಮಿ ಆಂಡ್ ಆ ಟೈಮ್ ನಮ್ಮ ಕರೆಕ್ಟ್ ಪಾಡಂಡ ಪಿರ ನೆಕ್ಸ್ಟ್ ಪಾಡೊಂದಿಜ್ಜಿ. ಒಂಚೂರು 1/2 ಟೇಬಲ್ ಸ್ಪೂನ್ ದಾತು ಪೆಪ್ಪರ್ ಪೌಡರ್ ಪಾಡೊಂದುಲ್ಲೆ. ಓಕೆ ನಾನು ಲಾಸ್ಟ್ಗೆ ಅದು
ತಾರೈ ಪಾಡೊಂದಿಲ್ಲ. ಟೇಸ್ಟ್ಗೆ ಮಾತ್ರ ಒಂಚೂರು ಪಾಡುಂಡಲ್ಲ ಯಾವುದು. ಒಂಚೂರು ಫ್ರೈ ಆವಡು ಬೊಕ್ಕುಂಜಿದಾದ ಪಂಡ ಇಂದು ನಮ್ಮ ಇತ್ತ ವನಸ್ತ ಟೈಮಿಗೆ ಉಪ್ಪು ಕರಿಲಕ ಮಂತೀನಿ. ನೇನೆ ನಮಕ್ ಟೀ ಟೈಮ್ಗೆ ಸ್ನ್ಯಾಕ್ ಲಕ ಮನ್ಪೊಲಿ. ನೆಕ್ ನಮ ತಾರೈ ಆ್ಯಡ್ ಮನ್ಪೊಡೊಂದಿಜ್ಜಿ ಬೊಕ್ಕೊಂಜಾದು ಬೆಳ್ಳುಳ್ಳಿ ಆ್ಯಡ್ ಮನ್ಪೊಡೊಂದಿಜ್ಜಿ. ಖಾಲಿ ನೀರುಳ್ಳಿ ಬೊಕ್ಕ ಕಾಯಿ ಮುಂಚಿ ಪಾಡ್ದು ನೀರುಳ್ಳಿ ಮಾತ್ರ ಮೇಯ್ನ್ ಪಾಡ್ದು ಖಾಲಿ ಆತಿಟ್ಟು ಫ್ರೈ ಮಂತದ್ಲ ತಿನ್ನೋಲಿ. ಓಕೆ ಫ್ರೆಂಡ್ಸ್, ಇನಿ ಈಸಿಯಾದ ಟೇಸ್ಟಿಯಾದ ಕ್ರಿಸ್ಪಿ ಕಾರ್ನ್ ರೆಸಿಪಿ ರೆಡಿ ಆಂಡ್. ಇದು ರೆಸಿಪಿ ನಿಕ್ಲೆಗೆ ಇಷ್ಟ ಆದಿತ್ತಂಡ ಪ್ಲೀಸ್ ಒಂಜಿ ಲೈಕ್ ಮನ್ಪ್ಲೆ. ಏರ್ ಪೂರ ಎನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಂತಿಜಾರು ಅದು ಮಾತ್ರ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಥ್ಯಾಂಕ್ ಯು. ಬಾಯ್. ನೆಕ್ಸ್ಟ್ ರೆಸಿಪಿ ದೊಟ್ಟುಗ ತಿಕ್ಕುವೆ.